ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ತೇನಿತ ಮಲ್ಲ ಸುದ್ದಿಲು ರಾಜ್ಯದೋರ್ಮೆಡ್ 12ನೇ ಕ್ಲಾಸ್ ಪರೀಕ್ಷೆ ಸುರು ಸಮದಸ್ತು ನಿಯಮ ಪಾಲನೆ ಕಡ್ಡಾಯ ಒಡಿಪೋ ಕಾಲೇಜು ಹಿಜಾಬ್ ಅವಕಾಶ ಕೊರಂದಿನಿದ್ದಾವ್ರ ಪರೀಕ್ಷಾ ಕೇಂದ್ರ ಬುಡ್ದುಪೋಯಿನ ಇರುವೇರು ಪೊಂಜೋಕುಲು ಹಳೆಯಂಗಡಿ ಪಾವಂಜೆ ರಾಜಮಾರ್ಗಡು ಎಕ್ಸ್ಪ್ರೆಸ್ ಬಸ್ ಕೆಡ್ತಿನ ಓಮ್ನಿ ಕಾರ್ ಇರುವೇರು ಜೀವ ಕಳೆ ಒಂದು ಕಾರ್ ಡ್ರೈವರ್ಗೂ ಜೋರದ ಪೆಟ್ಟು ಕಟೀಲ ಜಾತ್ರೆಡು ಜಳಕದ ಉಚ್ಚೆಯ ಹಾರಾಟ ಅತ್ತೂರು ಕೊಡಿತ್ತೂರು ಮಾಗಣಿದ ಕ್ಲೆಡ್ದು ತೂಟಿದಾರ ಸೇವೆ ಗುರುಪುರ ಗಂಜಿಮಠದ ಮಣಿಲಡು ಇತಿಹಾಸ ಉಪ್ಪುನ ದರ್ಗಾ ಮಗುಪುನಗ ತೋಜಿದ ಬತ್ತಿನ ಕ್ಷೇತ್ರ ಬಸದಿಯ ಅತ್ತುಂಡ ದೇವಸ್ಥಾನ ಆದಿಪ್ಪುನ ಸಂಶಯ. ವಾರ್ತೆದ ವಿವರ ರಾಜ್ಯದೋರ್ಮೆಡು ಶುಕ್ರವಾರ 12ನೇ ಕ್ಲಾಸ್ದ ಅಖೇರಿದ ಪರೀಕ್ಷೆ ಶುರುವಾತಂಡು. ಮೇ 18 ಮುಟ ನಡಪುನ ಪರೀಕ್ಷೆಗೂ ಸಮದಸ್ತು ನಿಯಮ ಪಾಲನೆ ಕಡ್ಡಾಯ ಮಲ್ತುಂಡು. ರಾಜ್ಯದೋರ್ಮೆಡು ಶುಕ್ರವಾರ 12ನೇ ಕ್ಲಾಸ್ ಪಿಯುಸಿ ಪರೀಕ್ಷೆ ಶುರುವಾದಿತ್ತದು. ಮೇ 18 ಮುಟ ನಡಪರೆಯುಂಡು. ಪರೀಕ್ಷೆಡು ಒವ್ವೇ ಸಮಸ್ಯೆ ಆವಂದಿನಂಚ ಕಣ್ಣದಿಯರೆ ಬರವು ಇಲಾಖೆ ಆರೋಗ್ಯ ಇಲಾಖೆದ ಸಹಕಾರದೊಟ್ಟಿಗೂ ಮಾತ ರೀತಿಡ್ಲಾ ಸಜ್ಜಾತಂಡು. 10ನೇ ಕ್ಲಾಸ್ ಪರೀಕ್ಷೆದಂಚನೆ 12ನೇ ಕ್ಲಾಸ್ ಪರೀಕ್ಷೆಗೆ ಹಾಜರಿ ಆಪುನಕ್ಲೆಗ್ ಸಮದಸ್ತು ನಿಯಮ ಪಾಲನೆ ಕಡ್ಡಾಯ ಮಲ್ತುಂಡು. ಹಿಜಾಬ್ ಓದಂಟು ಶುರುವಾತಿನ ದಕ್ಷಿಣ ಕನ್ನಡ ಒಡಿಪೋ ಜಿಲ್ಲೆಡ್ಲ ಒವ್ವೇ ಕೆಪ್ಪುಗುಪ್ಪುಗೂ ಕಾರಣ ಆವಂದಿನಂಚ ಬರವು ಇಲಾಖೆ ಜಾಗೃತಿ ವಹಿಸದುಂಡು. ಕಾಂಡೆ 10-15 ಮಧ್ಯಾಹ್ನ 1 ಮುಟ ಪರೀಕ್ಷೆಲು ನಡಪುಂಡು. ಈ ಬರವು ವರ್ಷಡು ರಾಜ್ಯದೋರ್ಮೆಡು 6,84,255 ಜೋಕುಲು ಪರೀಕ್ಷೆ ಬರೆಯರೈತದು. ಅವಿಟ್ಟು 3,46,930 ಆಂಜೋಕುಲು ಬೊಕ್ಕ 3,37,319 ಪೊಂಜೋಕುಲು ಉಲ್ಲೇರು. ಇಂದೇಟು 51,880 ಜೋಕುಲು ರಡ್ಡನೇ ಸರ್ತಿ ಪರೀಕ್ಷೆ ಬರೆಪುನಕುಲು ಆದಿತ್ತದು. 21,928 ಜೋಕುಲು ಖಾಸಗಿಯಾದ ಪರೀಕ್ಷೆಗೆ ಕುಲ್ಲುದೇರು. ಒಟ್ಟು ಜೋಕ್ಲೇಡು ಆರ್ಟ್ಸ್ ಎಗ್ಗಿಡು 2,28,157 ಜೋಕುಲು, ಕಾಮರ್ಸ್ ಎಗ್ಗಿಡು 2,45,513 ಜೋಕುಲು, ವಿಜ್ಞಾನ ಎಗ್ಗಿಡು 2,10,529 ಜೋಕುಲು ಉಲ್ಲೇರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು 31,380 ಜೋಕುಲು ಪರೀಕ್ಷೆ ಬರೆಯೊಂದುಲ್ಲೇರು. ಹಿಜಾಬ್ ಪಾಡು ನಕುಲು ಕಾಲೇಜ್ ಮುಟ್ಟ ಪಾಡೊಂದು ಬತ್ತದು ಹಿಜಾಬ್ ದೆತ್ತದೀದು ಪರೀಕ್ಷೆ ಬರೀತೇರು. ಹಿಜಾಬ್ ಪಾಡುನ ಬರವು ಕಲ್ಪಾವ ನಕುಲು ಸತ ಹಿಜಾಬ್ ದೆತ್ತದೀದು ಪರೀಕ್ಷಾ ಕೇಂದ್ರಡು ಮೇಲ್ಜವಾಬ್ದಾರಿ ತೂವೊಂದಿರು. ಹಳೆಯಂಗಡಿ ಪಾವಂಜೆ ರಾಷ್ಟ್ರೀಯ ರಾಜಮಾರ್ಗಡು ಎಕ್ಸ್ಪ್ರೆಸ್ ಬಸ್ಗೆ ಓಮಿನಿ ಕಾರ್ ಎಡ್ತದು ಇರುವೇರು ಜೀವ ಕಳೆವನ್ನ ಬೇಜಾರದ ಸಂಗತಿ ನಡೆತದುಂಡು. ಪಾವಂಜೆ ಮುಕ್ಕ ಪಡ್ರೆದ ಭುಜಂಗ ಬೊಕ್ಕ ವಸಂತ ಪನ್ಪುನಕುಲು ತೀರ್ದೆರು. ಕಾರು ಡ್ರೈವರ್ ಬಾಲಕೃಷ್ಣ ಪನ್ಪುನರೆಗೂ ಜೋರ್ದ ಪೆಟ್ಟಾದು ಆಸ್ಪತ್ರೆಗೂ ಸೇರ್ಸಾದುಂಡು. ಹಳೆಂಗಡಿ ಪಾವಂಜೆ ಕೈತಲು ರಾಷ್ಟ್ರೀಯ ರಾಜಮಾರ್ಗಡು ಮಾರುತಿ ಓಮ್ನಿ ಕಾರು ಗುರುವಾರ ರಾತ್ರಿ ಎಕ್ಸ್ಪ್ರೆಸ್ ಬಸ್ಗೆ ಎಡ್ತದು ಇರುವೇರು ಜಾಗಿಡ ತೀರ್ನ ಬೇಜಾರದ ಸಂಗತಿ ನಡೆತದುಂಡು. ಪಾವಂಜೆ ಮುಕ್ಕ ಪಡ್ರೆದ 52 ವರ್ಷ ಪ್ರಾಯದ ಭುಜಂಗ ಬೊಕ್ಕ 55 ವರ್ಷದ ವಸಂತ ತೀರ್ನಕುಲು. ಕಾರ್ ಡ್ರೈವರ್ ಬಾಲಕೃಷ್ಣ ಪನ್ಪುನರೆಗೂ ಜೋರ್ದ ಪೆಟ್ಟಾದು ಆಸ್ಪತ್ರೆಗೆ ಸೇರ್ಸಾದಂಡು. ಓಮ್ನಿ ಕಾರ್ ಹಳೆಯಂಗಡಿ ಉಲಮಾರ್ಗೊಡ್ದು ಪಾವಂಜೆ ರಾಜಮಾರ್ಗಗೂ ಪೊಗ್ಗುನಗ ಕುಡ್ಲಡ್ದು ಬರೊಂದಿತ್ತಿನ ಎಕ್ಸ್ಪ್ರೆಸ್ ಬಸ್ಗೂ ಸೀದಾ ಇಡ್ತಿನಿದ್ದಾವ್ರ ಈ ಅವಘಡ ಆತನಂದು ತೂಯಿನಕುಲು ಮಾಧ್ಯಮಗೂ ತೆರಿಪಾದಿರು. ಕುಡ್ಲಾ ಪಡಕಾಯಿ ವಲಯದ ಸಂಚಾರಿ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡು. ಪಡುಪಣಂಬೂರು ಬೆಳ್ಳಯಾರ್ ಉತ್ತರಂಜೆ ಕೈತಲು ಕಲ್ವೇರು ಪೊಗುದು ದೈವಸ್ಥಾನದ ಲಕ್ಷಗಟ್ಲೆ ಬೆಲೆತ ಸುತ್ತಲೇನು ಕಂಡುಕೊಂಡರು. ಮುಲ್ಕಿ ಪೊಲೀಸರು ತನಿಖೆ ಮಲ್ತೊಂದುಲೇರು. ಮುಲ್ಕಿ ಪೊಲೀಸ್ ಸ್ಟೇಷನ್ ಸುತ್ತದ ಪಡುಪಣಂಬೂರು ಬೆಳ್ಳಯಾರ್ ಉತ್ತರಂಜೆ ಕೈತಲು ದೈವಸ್ಥಾನದ ಲಕ್ಷಗಟ್ಲೆ ಬೆಲೆತ ಸುತ್ತಲೇನು ಕಲ್ವೇರು ಕಂಡುಕೊಂಡರು. ದೈವಸ್ಥಾನದ ಇಲ್ಲಲ್ದ ಎದುರುಮೈತ ಬೀಗ ದರ್ತದು ಉಲೈ ಪೊಗ್ಗುದಿನ ಕಲ್ವೇರು ದೈವಲಿನ ಸುತ್ತುಲಾಯಿನ ಕಂಚಿ ತುಡರು ದೈವದ ಮಂಚ ಪಂಜುರ್ಲಿ ಪಾಪೆ ರಡ್ಡು ಗ್ಯಾಸ್ ಸಿಲಿಂಡರ್ ಸ್ಟವ್ ಕಾಣಿಕೆ ಬೊಕ್ಕ ದೈವದ ಬೇತ ಸಾಧನಗಳನ್ನು ಕಂಡಿದರು. ಮುಲ್ಕಿ ಪೊಲೀಸ್ ಸ್ಟೇಷನ್ ದ ಪೊಲೀಸರು ಜಾಗೆಗೆ ಪೋದು ಸಂಗತಿ ಪಿಂದದು ತನಿಖೆ ಮಲ್ತೊಂದುಲ್ಲೆರು.
ರಾಜ್ಯದೋರ್ಮೆಡು 12ನೇ ಕ್ಲಾಸ್ ಪರೀಕ್ಷೆ ನಡೆತೊಂದಿತ್ತದು ಹಿಜಾಬ್ ಪಾಡುನ ಬಗೆಟ್ ಕಾನೂನು ಪೊರ್ಮಾಟ ನಡಪಾವುದು ಪುನಃ ಒಡಿಪದ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್ ಇರುವೇರು ಪೊಂಜೋಕುಲು ಪರೀಕ್ಷೆಗೆ ಬರೆಯವಂದೇ ಪಿದೈಪೋತೆರು ರಾಜ್ಯದೋರ್ಮೆಡು 12ನೇ ಕ್ಲಾಸ್ ಅಕ್ಕೇರಿದ ಪರೀಕ್ಷೆಡು ಸುರುತ ಪರೀಕ್ಷೆ ಶುಕ್ರವಾರ ನಡೆತದುಂಡು ಒಡಿಪುದ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಹಿಜಾಬ್ ಬಗೆಟ್ ಕಾನೂನು ಪೊರ್ಮಾಟ ನಡಪಾವಂದಿತ್ತಿನ ಇರುವೇರು ಪೊಂಜೋಕುಲು ಅಲಿಯಾ ಅಸಾದಿ ಬೊಕ್ಕ ರೇಷಂ ಹಿಜಾಬ್ ಪಾಡ್ದು ಪರೀಕ್ಷೆ ಬರೆಯರೆ ಒಪ್ಪಿಗೆ ಕೊರಂದಿ ನೀಡಿದವರ ಪರೀಕ್ಷೆ ಬರವಂದೇ ಪಿದೈಪೋತೆರು ಪರೀಕ್ಷೆ ಮುಟ್ಟ ನಗ ಒಡಿಪುದ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜಿಗೆ ಬತ್ತಿನ ಆಕುಲು ಹಾಲ್ ಟಿಕೆಟ್ ದೆತ್ತೊಂದು ಪರೀಕ್ಷಾ ಕೇಂದ್ರ ಆದಿತ್ತಿನ ವಿದ್ಯೋದಯ ಕಾಲೇಜಿಗೆ ಪೋತಿರೋ ಹಿಜಾಬ್ ಪಾಡ್ದು ಪರೀಕ್ಷೆ ಬರೆಯರೆ ಅವಕಾಶ ಕೊರುಡುಂದು ಕಾಲೇಜ್ ಪ್ರಿನ್ಸಿಪಾಲರಿಗೆ ಭಿನ್ನಾಯ್ತೊಂಡೆರು ಅಂಡ ಪ್ರಿನ್ಸಿಪಾಲರ ಅವಕಾಶ ಕೊರ್ಜೆರು ಪರೀಕ್ಷೆಗೆ ಹಾಜರಾಪನ ಪುರ್ತು ಮುಗಿಪೆಟ್ಟಿಗೆ ಪರೀಕ್ಷೆದ ಕರ್ತವ್ಯಡಿತ್ತಿನಕುಲು ಅಲಿಯಾ ಅಸಾದಿ ಬೊಕ್ಕ ರೇಷಂ ಪನ್ಪುನ ಇರುವೇರು ಪೊಂಡುಲೇನು ಪಿದೆ ಕಡಪುಡಿಯರು ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವರ್ಷಾದಿ ಉಚ್ಚಯ ಗುರುವಾರ ರಾತ್ರಿ ಜಳಕದ ಉಚ್ಚಯ ಆರಾಟದೊಟ್ಟುಗು ಅಕೇರಿಯಾಂಡ್ ಅಕೇರಿಗು ಅತ್ತೂರು ಬೊಕ್ಕ ಕೊಡೆತ್ತೂರು ಮಾಗಣದ ಕ್ಲಿಡ್ದು ತೂಟೆದಾರ ಸೇವೆ ಬೊಕ್ಕ ಶಿಬರೂರು ಕೊಡಮಂದಾಯನ ಭಂಡಾರ ಬರ್ಪುನ ಕಾರ್ಯಕ್ರಮಲ ನಡೆತಂಡ ಬಿಸು ಸಂಕ್ರಾಂತಿಗೂ ಕೊಡಿಯೇರ್ದು ನಡೆತಿನ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವರ್ಷಾದಿ ಉಚ್ಚಯ ಶುಕ್ರವಾರ ಪುಲ್ಯಕಾಂಡೆ ಅಕೇರಿಯಾಂಡ್ ಗುರುವಾರ ರಾತ್ರಿ ದೇವಿರ್ನ ಜಳಕದ ಉಚ್ಚಯ ಆರಾಟ ಅಟ್ಟಣೆ ಆದಿತ್ತಂಡು ಊರು ಪರವೂರ್ದ ಭಕ್ತರು ಅತ್ತೂರು ಕೊಡೆತ್ತೂರು ಮಾಗಣಿದಕಲು ಒಟ್ಟು ಸೇರ್ದಿತ್ತಿನ ಜಾತ್ರೆಡು ದೇವಿರ್ನ ಬಲಿ ಉಚ್ಚಯ ನಡಪಾದ ವಸಂತ ಕಟ್ಟೆ ಪೂಜೆ ಮಲ್ತಿರು ಕಟೀಲು ಬ್ರಾಹ್ಮರಿಗೂ ಕಲಾ ಆರಾಧನೆ ಉಚ್ಚೆಯಡು ವಿಶೇಷ ಆದಿತ್ತದು ಚೆಂಡೆ ಬ್ಯಾಂಡ್ ವಾದ್ಯಲಿನ ಸೇವೆದ ಒಟ್ಟುಗೂ ಯಕ್ಷಗಾನ ಸೇವೆಲ ನಡಪಾದ ಕೊರಿಯರು ದೇವಿರನ ಪಲ್ಲಿಂಕಿ ಉಚ್ಚಯ ಕರಿತದು ತೇರದ ಎದುರುಡು ದರ್ಶನ ಬಲಿಯಾದು ದೇವೇರನ ತೇರಡು ಕುಳ್ಳಾಯಿ ನೀಡಿದ ಬೊಕ್ಕ ಭಕ್ತರು ತೇರು ಒಯ್ತಿರು ಶಿಬರೂರುಡ್ದು ಕೊಡಮಂದಾಯ ದೈವದ ಭಂಡಾರ ಬತ್ತಂಡು ದೇವೇರ್ನ ಜಳಕದ ಬಲಿ ಅತ್ತೂರು ಬೊಕ್ಕ ಕೊಡಿತ್ತೂರು ಮಾಗಣದ ಕ್ಲಿಡ್ದು ತೂಟೆದಾರ ಸೇವೆ ನಡೆತಂಡು ಆಕೇರಿಗ ದೇವರು ದೇವಸ್ಥಾನಗೂ ಪೊಗ್ಗು ನೀಡಿದ ಬೊಕ್ಕ ವರ್ಷಾದಿ ಜಾತ್ರೆದ ಕೊಡಿ ಜಾಹಿರು
జోకులు ఆచార ఎత్తినకులు విచార ఎత్తినకులు ఆపునంచ దేవస్థానులు తూవో నొಡೊಂದು ವಿದ್ವಾನ್ ಪಂಜಾ ಭಾಸ್ಕರ ಭಟ್ರು ಪಂತೆರು ಕಟೀಲಡು 15 ದಿನದ ವಸಂತ ವೇದ ಶಿಬಿರ ಉದಿಪನುಡು ಆರ್ಪಾತಿರಿಯರು ಕಟೀಲ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಮುಂಬೈದ ಸಂಜೀವನಿ ಟ್ರಸ್ಟ್ ಜತೆ ಸೇರಿಗೆಡು 15 ದಿನದ ವಸಂತ ವೇದ ಶಿಬಿರ ನಡೆತನುಂಡು. ಶಿಬಿರದ ಉದಿಪನ ಕಾರ್ಯಕ್ರಮಟು ಧಾರ್ಮಿಕೋಪನ್ಯಾಸಕಿರು ಪಂಜಾ ಭಾಸ್ಕರ ಭಟ್ರು ಪಾತಿರ್ದು ಜೋಕ್ಲಿನ ಆಚಾರ ಎತ್ತಿನಕಲು ವಿಚಾರ ತೆರಿನಕಲು ಆಪುನಂಚಾತು ಓಡಾಯ್ನವು ದೇವಸ್ಥಾನಲು ಈ ರೀತಿಡು ಪ್ರಯತ್ನ ಮಲ್ಪುನಗ ಇಲ್ಲಲ್ದ ಕುಲ್ಲ ಜೋಕ್ಲೆಗ ಬಗಿಟ್ಟು ಉಮೇದು ಪುಟ್ಟಾವಡುನ್ ಪಂಡಿರು ಶ್ಲೋಕ ಮಂತ್ರ ವೇದ ಉಪನಿಷತ್ ಬಗಿಟ್ಲ ಒಂತಂಡಲ ತೆರೆಯೊನ್ನಗ ನಮ್ಮ ಸಂಸ್ಕೃತಿದ ಬಗಿಟ್ಟು ಗೊತ್ತಾದ ಜೋಕುಲು ಸಂಸ್ಕಾರ ಎತ್ತಿನಕಲು ಆಪಿರಂದು ಭಾಸ್ಕರ್ ಭಟ್ರು ಪಂಡಿರು. ವರ್ಣ ಅದರದ್ದಾದಂತಹ ಸರಿಯಾದ ಆಚಾರವನ್ನು ಪಾಲಿಸುವುದರ ಮೂಲಕ ಉತ್ಕರ್ಷವನ್ನು ಕಂಡುಕೊಂಡಿದೆ. ಬ್ರಾಹ್ಮಣನಾದವ ತನ್ನದಾದಂತಹ ಅನುಷ್ಠಾನ ಸಂಧ್ಯಾವಂದನಾದಿ ಪ್ರಕ್ರಿಯೆಗಳಿಂದ ಅಷ್ಟೇ ಅಲ್ಲದೆ ತನ್ನದಾದಂತಹ ಆಚಾರ ವಿಶೇಷಗಳಿಂದ ಸಮಾಜದಲ್ಲಿ ಉತ್ಕರ್ಷವನ್ನು ಸಾಧಿಸುವುದಕ್ಕೆ ಅವಕಾಶ ಇದೆ. ರಂಗಪೂಜೆಯ ವಿಧಿಯನ್ನು ಹೇಳುವಾಗ ರಂಗಪೂಜಾ ವಿಧಿಯ ಅಭಿಷೇಕದಿಂದ ಇಂತಹ ಅಥವಾ ಹಾಗೆ ಅಲಂಕಾರದಿಂದ ಧೂಪದೀಪಾದಿಗಳಿಂದ ಇಂತಹ ಕೊನೆಗೆ ಅಷ್ಟೈಶ್ವರ್ಯ ಸಿದ್ಧೀನ ಜಪಯೇವೈಕ ಅಷ್ಟೈಶ್ವರ್ಯ ಸಿದ್ಧೀನ ಅಷ್ಟೈಶ್ವರ್ಯಾದಿ ಸಿದ್ಧೀನ ಜಪಯೇವೈಕ ದುರ್ಗಾ PhD ಕೋರ್ಸ್ಗೆ ಬೇಕಾದ ಅನುಕೂಲತೆ ಕೊಟ್ಟಿದ್ದಾರೆ. ಆವಾಗ ನನ್ನ ದೊಡ್ಡಪ್ಪನವರಿಗೆ ಆರೋಗ್ಯ ಇರುವಾಗ ಯೂನಿವರ್ಸಿಟಿ ಆಗಬೇಕು ನನ್ನ ದೊಡ್ಡ ಆಸೆ ಇತ್ತು. ಆ ಸಂದರ್ಭದಲ್ಲಿ ನಾನು ಹೇಳಿದ್ದೆ, ನಿಮ್ಮ ಆಶಯಕ್ಕೆ ಯೂನಿವರ್ಸಿಟಿ ಯೋಗ ಬಂದಿರಲಿ ಎಂದು ನಾನು ಹೇಳಿದೆ. ಈಗ ಬ್ರಾಹ್ಮಣ್ಯ ಉಳಿಯಬೇಕು, ಬ್ರಾಹ್ಮಣರಿಗೆ ಯೋಗ್ಯವಾದ ಶಿಕ್ಷಣವನ್ನು ಉಳಿಯುವಂತಹ ದೃಷ್ಟಿಯಿಂದ ಹಲವು ವರ್ಷಗಳಿಂದ ವೇದಾಂತ ಶಿಬಿರಗಳಲ್ಲಿ ಮಾಡಿಸ್ತಾ ಪ್ರಯತ್ನಿಸ್ತಾ ಇದ್ದಾರೆ. ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರ್ಕಾರ್ಯರು ಕೊಡೆತ್ತೂರು ಗುತ್ತು ಸನತ್ ಕುಮಾರ್ ಶೆಟ್ಟಿ ಮುಕ್ತೇಸರಿರು ವಾಸುದೇವ ಆಸರಣ್ಣ ಪೂಜೆ ಮಲ್ಪನ ಹರಿನಾರಾಯಣ ದಾಸ ಆಸರಣ್ಣ ಸಂಜೀವನಿ ಟ್ರಸ್ಟ್ ಗುರ್ಕಾರ್ಯರು ಡಾ ಕೆ ಸುರೇಶ್ ರಾವ್ ಸಂಸ್ಕೃತೋಪನ್ಯಾಸಕಿಯರು ಡಾ ಪದ್ಮನಾಭ ಮರಾಠೆ ಶ್ರೀವತ್ಸ ಈ ಪುರ್ತುಡಿತ್ತರು. ಕುಡ್ಲ ಜಲ್ಲಿಗುಡ್ಡದ ಸ್ವಸ್ತಿಕ್ ಕಲಾ ಕೇಂದ್ರ 18ನೇ ವರ್ಷದ ಆಚರಣೆಡು ತುಳುವ ಮಾಣಿಕ್ಯ ಅರವಿಂದ ಬೋಳಾರ ಬೊಕ್ಕ ನಟಿ ಸಪ್ತಾ ಪಾವೂರ್ ಮಕ್ಳಿಗೆ 2022ನೇ ಸಾಲದ ಸ್ವಸ್ತಿಕ್ ಕಲಾ ಪ್ರಶಸ್ತಿ ಕೊರ್ದು ತಮ್ಮನದ ಮರ್ಯಾದೆ ಮಲ್ತಿರು. ಈ ಪೊರ್ತುಡು ಸಮಾಜ ಸೇವೆದ ಬೇತೆ ಬೇತೆ ಕಾರ್ಯಕ್ರಮಲೇನು ಅಟ್ಟಣೆ ಮಲ್ತದಿತ್ತಿರು. ಸ್ವಸ್ತಿಕ್ ಕಲಾ ಕೇಂದ್ರದ 18ನೇ ವರ್ಷದ ಆಚರಣೆದ ಪೊರ್ತುಡು ಕುಡ್ಲದ ಜಲ್ಲಿಗುಡ್ಡೆಡು ನಡಪಾಯಿನ ಕಾರ್ಯಕ್ರಮಟ್ಟು ತುಳುವ ಮಾಣಿಕ್ಯ ಅರವಿಂದ ಬೋಳಾರ ಬೊಕ್ಕ ನಟಿ ಸಪ್ತಾ ಪಾವೂರು ಮಕ್ಳಿಗೆ 2022ನೇ ಸಾಲದ ಸ್ವಸ್ತಿಕ್ ಕಲಾ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಂಡು. ಪ್ರಶಸ್ತಿ ದೆತ್ತೊಂದು ಇರುವೆರ್ಲ ಪಾತಿರ್ದು ಎಂಕ್ಲೆನ ಗುರ್ತ ಮಲ್ತದು ಮರ್ಯಾದೆ ಮಲ್ತದು ನನಲಾತ ಉಮೇದು ಕೊರ್ನ ಸ್ವಸ್ತಿಕ್ ಕಲಾ ಕೇಂದ್ರಗೂ ಸೋಲ್ಮೆ ಸಂದವಾನ್ ಪಂಡಿರು. ಬಿನ್ನಿರ್ನ ಸೇರಿಗೆಡು ನಡೆತಿನ ಕಾರ್ಯಕ್ರಮಟ್ಟು 10 ಅಂಗನವಾಡಿಲೆಗ್ ನೀರದ ಕೂಜೆ ಪಟ್ಟುನ ನಾಟ್ಯದ ಬಗೆಟ್ಟು ಇನಾಮು ಚಿತ್ರಕಲಾ ಪಂತುಡು ಗಿಂದಿನಕ್ಲಿಗ್ ಪಣವು ಪುರಸ್ಕಾರ ಬಾರಿ ಎಡ್ಡೆ ಬರೋದ ಕೇಂದ್ರ ಆದಪ್ಪುನ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಪಡ್ಪು ಮಕ್ಳಿಗ್ 2022 ರೋಲಿಂಗ್ ಟ್ರಾಫಿ ಶಕ್ತಿದಾನ್ ದಿನಕ್ಲಿಗ್ ವೀಲ್ ಚೇರ್ ಬೊಕ್ಕ ವಾಕರ್ ಕೊರ್ಪುನ ಇಂಚಿತ್ತಿನೇನು ಮಾತ ಪಟ್ಟಿಗಿರೋ. ಪ್ರಕಾಶ್ ಪೈ ಸಜಿತಾ ಕೃಷ್ಣ ವತ್ಸಲಾ ಮಲ್ಲಿ ಸುಬ್ರಹ್ಮಣ್ಯ ಯಶವಂತ ಪಡುಬೂಡು ಡೆನಿಸ್ ಮೆಂಡೋನ್ಸಾ ಶ್ರೀಕರ್ ಬೊಕ್ಕ ಹೇಮಂತ್ ಅಮೀನ್ ಬಿನ್ನರಾದಿತ್ಯರು. ಸ್ವಸ್ತಿಕ್ ಕಲಾ ಕೇಂದ್ರ ಮರ್ಯಾದಿದ ಗುರಿಕಾರ್ಯರು ಗಂಗಾಧರ್ ಗುರ್ಕಾರ್ಯರು ಮೋಹನ್ ಒತ್ತು ಗುರ್ಕಾರ್ಯರು ಸಂತೋಷ್ ಕುಮಾರ್ ಅಶೋಕ್ ರಾವ್ ಪ್ರಧಾನ ಕಾರ್ಯಂತಿರು ಮೋಹನ್ ಕುಮಾರ್ ಆನಂದ್ ರಾವ್ ಕೆಸಿ ಹರಿಶ್ಚಂದ್ರ ರಾವ್ ವಿಶ್ರಾಂತ್ ಸಪ್ತಾ ಪಾವೂರು ಮೇರನ ಅಮ್ಮೇರು ಸತೀಶ್ ಅಪ್ಪೆ ಪವಿತ್ರ ಪಾಲ್ದೆತ್ತೊಂಡೆರು. ಸಂತೋಷ್ ಕುಮಾರ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಗುರುಪುರ ಗಂಜಿಮಠ ಪಂಚಾಯತ್ ಸುತ್ತದ ಮಣಿಲಿಡು ಇತಿಹಾಸ ಪುದರ್ಪಡೆಯಿನ ದರ್ಗಾ ಬೊಕ್ಕ ಪಳ್ಳಿನ ಸಜ್ಜಿ ಮಲ್ಪರೆ ಮಗುಪುನಗ ಪಿರೌದ ಮೇಟು ಬಸದಿ ಅತ್ತಂಡ ದೇವಸ್ಥಾನದಂಚ ತೋಜುನ ಕ್ಷೇತ್ರ ಒಂಜಿ ತೋಜಿದ್ ಬೈದಂಡು. ಗುರುಪುರ ಗಂಜಿಮಠ ಪಂಚಾಯತ್ ಸುತ್ತದ ಮಳಲಿ ಇತಿಹಾಸ ಪುದರ್ಪಡೆತಿನ ದರ್ಗಾ ಬೊಕ್ಕ ಪಳ್ಳಿದ ಕೈತಲು ಏರ್ಲ ತೂವಂದೆ ಒರಿದಿನ ದೇವಸ್ಥಾನದ ಗುಂಡ ತೋಜಿದುಂಡು. ಇಂಚಿಪ್ಪ ಮಳಲಿ ದರ್ಗನು ಪೊಸತು ಮಲ್ತು ಕಟ್ಟರೆ ಜರಿಪುನಗ ಗುಡಿ ತೋಜಿದುಂಡು. ಇಡೆಮುಟ್ಟ ಹಿಂದುಲೆಗ ಐತ ಬಗೆಟ್ ಒವ್ವೆ ಮಾಹಿತಿ ಇಜ್ಜಾಂಡು ಆಂಡ ಪರ ದರ್ಗಾ ಮಲ್ಪುನಗ ಐತ ಪಿರೌಡು ಪಾಕ ವರ್ಷಲಿಡ್ದು ಗುಟ್ಟುಡಿತ್ತಿನ ಗುಡಿ ತೋಜಿದುಂಡು. ಕಲಶ ತೋಮರ ಕುಂದೊಲು ಪುನಃ ದೇವಸ್ಥಾನ ಒಂದು ಆದಿತ್ತದು ಇಂದಟ ಉಲೈ ವಾ ದೇವೇರ್ನ ಮೂರ್ತಿ ಉಂಡು ಒಂದು ಗೊತ್ತಾತಜೆ ಅಂಡ ಪಳ್ಳಿದ ಆಡಳಿತ ಮಂಡಳಿ ದೇವಸ್ಥಾನಕ್ಕೂ ದಾಲ ಮಂದಿನಂಚಾತು ಒಂದು ಸೌಹಾರ್ದತೆ ತೋಜಾತಿರು.
ಮಳಲಿ ರಾಣಿ ಅಬ್ಬಕ್ಕನ ಊರಾದಿತ್ತದು ಪಾಕ ಜೈನ ಬೊಕ್ಕ ಹಿಂದೂ ದೇವಿರ್ಲೆನ ಬಗೆಟ್ ಸಾಕ್ಷಿಲ ತೋಜಿತುಂಡು. ಮಳಲಿ ಗುಡ್ಡೆಲ ದಿಟ್ಟು ಒಂಜಾದುಂಡು. ಅವೇ ರೀತಿ ಮಳಲಿ ಕೂರ್ವೆಮಾರ್ ಪಾಲ್ಗುನಿ ಕೈತಲು ಶಿವಲಿಂಗ ಬೊಕ್ಕ ಪಾಣಿಪೀಠ ತೋಜಿತುಂಡು. ಅಂಡ ದೆತ ದೇವಸ್ಥಾನ ಓಲಿತ್ತನಂದು ತೆರೆದು ಬೈದಜಿ. ದೆತ ಕೈತಲು ಪಳ್ಳಿ ಎಂಚಾಂಡು. ಇಡೆಗು ಟಿಪ್ಪು ಸುಲ್ತಾನ್ ಬೈದೆನಾಂದು ಐತಿಹಾಸಿಕ ಸಂಶೋಧನೆ ಹಿಡಿದು ತೆರೆದು ಬರೋಡಾತೆ. ಕೆಲವು ಮೂಲದ ಪ್ರಕಾರ ಮಳಲಿಡ್ ಟಿಪ್ಪು ಸುಲ್ತಾನನ ಟಂಕಸಾಲೆ ಇತ್ತಿದು ಪೊಂದು ಇತಿಹಾಸ ತಜ್ಞರಿಗೂ ಸಂಶಯ ಉಂಡಾತಂಡು. ಇತ್ತ ಈ ಜಾಗಿದ ದಾಖಲೆ ಬೊಕ್ಕ ಇತಿಹಾಸದ ಬಗೆಟ್ ತಹಶೀಲ್ದಾರ್ ಮಾಹಿತಿ ಒಟ್ಟು ಮಲ್ತೊಂದುಲ್ಲೆರು. ದರ್ಗದ ಕೆಲಸ ಉಂತಾಯರೆ ಸೂಚನೆ ಕೊಡ್ತಿರು. ಆಡಳಿತ ಮಂಡಳಿ ಕೆಲಸ ಉಂತಾದು ಜಿಲ್ಲಾಡಳಿತದ ಸೂಚನೆಗೂ ಒಪ್ಪಿಗೆ ಕೊಡ್ತಿರು. ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ನಾಯಕರು ಶರಣ್ ಪಂಪಲಿ ಬಗೆಟ್ ಪಾತಿರ್ದು ಪಳ್ಳಿ ಹೊಸತು ಕಟ್ಟೆರೆ ಒಪ್ಪಿಗೆ ಕೊರಿಯರೆ ಬಲ್ಲಿ ತತ್ಕಾಲದ ತಡೆಪು ಪಾಡುಡು ಪಂತಿರು. ಜಾಗಿಗೂ ಪೊಲೀಸ್ ಅಧಿಕಾರಿಗಳು ಭೇಟಿ ಕೊಡ್ದಿತ್ತದು ಈ ಬಗೆಟ್ ಸರಿಯಾದ ಇತ್ಯರ್ಥ ಆಪು ನಡೆಮುಟ್ಟ ಪೊಲೀಸ್ ಭದ್ರತೆ ವ್ಯವಸ್ಥೆ ಮಲ್ತಿದ್ರು. ಪ್ರತಿಯೊಂದು ಜಾಗಕ್ಕೆ ಸರ್ಕಾರದ ಈಗ ನಮ್ಮ ಪ್ರಕಾರ ನಾವು ನಮ್ಮ ಇತಿಹಾಸವನ್ನು ನೋಡಿದ್ರೆ, ಚರಿತ್ರೆಯನ್ನು ನೋಡಿದ್ರೆ, ನಮ್ಮ ದೇಶದಲ್ಲಿ ಸಾಕಷ್ಟು ದೇವಸ್ಥಾನಗಳನ್ನು ಧ್ವಂಸ ಮಾಡಿ ಮಸೀದಿಯನ್ನು ಕಟ್ಟಿದ್ದಾರೆ. ಹಾಗಾಗಿ ನಮಗೂ ಇದನ್ನು ನೋಡಿದಾಗ ಅದೇ ರೀತಿ ನಮಗೆ ಸಂಶಯ ಇದೆ. ಹಾಗಾಗಿ ಏನು ಇವತ್ತು ರಿನೋವೇಷನ್ ಬಿಲ್ಡಿಂಗ್ ಕನ್ಸ್ಟ್ರಕ್ಷನ್ ಮಾಡಲಿಕ್ಕೆ ಹೊರಟಿದ್ದಾರೆ, ಇದಕ್ಕೆ ತಾತ್ಕಾಲಿಕವಾಗಿ ಇದನ್ನು ಮಾಡೋದು ಬೇಡವು. ತನಿಖೆ ಮಾಡಿ ನೀವು ಎಲ್ಲ ಇದನ್ನು ವೆರಿಫೈ ಮಾಡಿ ಅದಾದ್ಮೇಲೆ ನೀವು ಅವರಿಗೆ ಅನುಮತಿ ಕೊಡಿ. ಈಗ ಪಂಚಾಯತ್ ಕೊಟ್ಟಾಗಿದೆ, ನೀವು ಅದು ಇರ್ಬೋದು. ಈಗ ದಾಖಲೆ ಮಾಡಲಿಕ್ಕೆ ಎಲ್ಲದಕ್ಕೆ ಮಾಡಲಿಕ್ಕೆ ಸಾಧ್ಯ ಇದೆ. ಈಗ ಇವತ್ತಿನ ಸಮಯದಲ್ಲಿ ಒಂದ್ಸಲ ಎಲ್ಲ ನಾವು ಕೂಡ ಅದನ್ನು ಪರಿಶೀಲನೆ ಮಾಡ್ತೀವಿ, ನೀವು ಸಹ ಮಾಡಿ. ಆಮೇಲೆ ಇವರು ಕೆಲಸ ಮುಂದುವರೆದ ನಮ್ದೇನು ಅಭ್ಯಂತರ ಇಲ್ಲ. ಕುಡ್ಲಾ ವಿಶ್ವವಿದ್ಯಾನಿಲಯದ 40ನೇ ವರ್ಷದ ಘಟಿಕೋತ್ಸವ ಏಪ್ರಿಲ್ 23 ನಡಪುಂಡು. ಈ ಪೊರ್ತುಡು ಶ್ರೀಮತಿ ಹೇಮಾವತಿ ವಿ ಹೆಗ್ಡೆ, ಹರಿಕೃಷ್ಣ ಪುನರೂರು ಬೊಕ್ಕ, ದೇವದಾಸ್ ಕಾಪಿಕಾಡ್ರೆಗ್ ಮರ್ಯಾದಿ ಡಾಕ್ಟರೇಟ್ ಪದವಿ ಕೊರ್ಪುಂಡು ಒತ್ತು ಕುಲಪತಿ ಪ್ರೊಫೆಸರ್ ಪಿ ಸುಬ್ರಹ್ಮಣ್ಯ ಎಡಪಡಿತಾಯರು ಪಂತೆರು. ಕುಡ್ಲಾ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಪ್ರೊಫೆಸರ್ ಪಿ ಸುಬ್ರಹ್ಮಣ್ಯ ಎಡಪಡಿತಾಯರು ಕುಡ್ಲಡ್ ಸುದ್ದಿಗುಟ್ಟುಡು ಪಾತಿರ್ದು ಏಪ್ರಿಲ್ 23 ಶನಿವಾರ ಕಾಂಡೆ 11 ಗಂಟೆಗೂ ಕುಣಾಜಿ ಮಂಗಳ ಗಂಗೋತ್ರಿದ ಮಂಗಳ ಸಭಾಂಗಣುಡು ನಡಪುನ 40ನೇ ವರ್ಷದ ಘಟಿಕೋತ್ಸವ ಬಗೆಟ್ಟು ವಿವರ ಕೊರಿಯರು. ರಾಜ್ಯದ ರಾಜ್ಯಪಾಲರು ತಾವರ್ ಚಂದ್ ಗೆಹ್ಲೋಟ್ ಕುರ್ಕಾರ್ಮಿಡ್ ನಡಪುನ ಲೇಸುಡು ಸುಪ್ರೀಂ ಕೋರ್ಟ್ ನ್ಯಾಯಾಧೀಶರು ಅಬ್ದುಲ್ ನಜೀರ್ ಘಟಿಕೋತ್ಸವ ಭಾಷಣ ಮಲ್ಪುವರು. ರಾಜ್ಯದ ಮಿತ್ತ ಮಟ್ಟದ ಬರವು ಖಾತೆ ಮಂತ್ರಿ ಡಾ ಅಶ್ವತ್ಥ ನಾರಾಯಣ ಪಾಲ್ಗೊಳ್ಳುವರು. ಈ ಪೊರ್ತುಡು ಮೂವೇರು ಸಾಧಕರಿಗೂ ಮರ್ಯಾದಿ ಡಾಕ್ಟರೇಟ್ ಪದವಿ ಕೊರ್ಪುಂಡು. ಬರವು ಬೊಕ್ಕ ಸಮಾಜ ಸೇವೆಗಾದ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಟ್ರಸ್ಟಿ ಶ್ರೀಮತಿ ಹೇಮಾವತಿ ವಿ ಹೆಗ್ಡೆ ಧರ್ಮಸ್ಥಳ, ಸಮಾಜ ಸೇವೆ ಬೊಕ್ಕ ಸಾಹಿತ್ಯ ಕ್ಷೇತ್ರದ ಸಾಧನೆಗಾದ ರಾಜ್ಯ ಕನ್ನಡ ಸಾಹಿತ್ಯ ಪರಿಷತ್ತಡು ದುಂಬು ಗುರ್ಕಾರ್ಯರಾದಿತ್ತಿನ ಧರ್ಮದರ್ಶಿ ಹರಿಕೃಷ್ಣ ಪುನರೂರು, ತುಳು ರಂಗಭೂಮಿ ಬೊಕ್ಕ ಸಿನಿಮಾ ರಂಗದ ಸಾಧನೆಗಾದ ತೆಲಿಕೆದಬೊಳ್ಳಿ ದೇವದಾಸ್ ಕಾಪಿಕಾಡ್ರೆಗ್ ಮರ್ಯಾದಿ ಡಾಕ್ಟರೇಟ್ ಪದವಿ ಕೊರ್ದು ಮರ್ಯಾದಿ ಮಲ್ಪುಂಡು. ಒರಿಯಗ್ ಡಾಕ್ಟರ್ ಆಫ್ ಸೈನ್ಸ್ ಬೊಕ್ಕ 153 ಜನಕ್ಕೂ ಪಿಎಚ್ಡಿ ಡಾಕ್ಟರೇಟ್ ಪದವಿ ಕೊರ್ಪುಣುಂದು ಎಡಪಡಿತಾಯಿರು ತೆರಿಪಾಯಿರು. ವಿಶ್ವವಿದ್ಯಾನಿಲಯದ ಪರೀಕ್ಷಾಂಗ ರಿಜಿಸ್ಟ್ರಾರ್ ಪ್ರೊಫೆಸರ್ ಪಿಎಲ್ ಧರ್ಮ, ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜ್ದ ಪ್ರಿನ್ಸಿಪಾಲರು ಡಾಕ್ಟರ್ ಅನುಸೂಯ ರೈ ಸುದ್ದಿ ಕುಟುಡಿದ್ದರು. ಏಪ್ರಿಲ್ 23ನೇ ತಾರೀಕು ಪೂರ್ವಾಹ್ನ ಮತ್ತು ಅಪರಾಹ್ನ ಸೇರಿಕೊಳ್ತದೆ. ಅದು ಅಂದರೆ 12 ಗಂಟೆಯಿಂದ ಪ್ರಾರಂಭಗೊಂಡು 1:30 ಗಂಟೆ ತನಕ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಮಂಗಳ ಗಂಗೋತ್ರಿ ಆವರಣದಲ್ಲಿ ಮಂಗಳ ಆಡಿಟೋರಿಯಂ ಸಭಾಂಗಣದಲ್ಲಿ ನಡೆಯಲಿಕ್ಕಿದೆ. ಈ 40ನೇ ವಾರ್ಷಿಕ ಘಟಿಕೋತ್ಸವದ ಅಧ್ಯಕ್ಷತೆಯನ್ನು ನಮ್ಮ ಘನತೆವೆತ್ತ ರಾಜ್ಯಪಾಲರು ಮತ್ತು ನಮ್ಮ ಮಂಗಳೂರು ವಿಶ್ವವಿದ್ಯಾಲಯದ ಕುಲಾಧಿಪತಿಗಳು ಆದಂಥ ಶ್ರೀ ತಾವರ್ ಚಂದ್ ಗೆಹ್ಲೋಟ್ ಜಿ ಅವರು ವಹಿಸಲಿದ್ದಾರೆ. ಸೈಟೇಷನ್ ಬೈ ದ ವೈಸ್ ಚಾನ್ಸಲರ್ ಯಾರ ಬಗ್ಗೆ ಅಂತಂದರೆ 3 ಜನ ಗೌರವ ಡಾಕ್ಟರೇಟ್ ಕೊಡ್ತಾ ಇದ್ದಾವೆ. ಅವರು ಯಾರು ಅಂತ ಹೇಳುವಂಥದ್ದು ಶ್ರೀಮತಿ ಹೇಮಾವತಿ ವಿ ಹೆಗ್ಡೆ ಅಂತೇಳಿ, ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆ ಅವರ ಧರ್ಮಪತ್ನಿ. ಸೊ ಇವರು ಮೇಯ್ನಾಗಿ ಟ್ರಸ್ಟಿ ಆಫ್ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ರೂರಲ್ ಡೆವಲಪ್ಮೆಂಟ್ ಪ್ರಾಜೆಕ್ಟ್ ಟ್ರಸ್ಟ್, ಪ್ರೆಸಿಡೆಂಟ್ ಆಫ್ ಜ್ಞಾನ ವಿಕಾಸ ಪ್ರೋಗ್ರಾಮ್, ಎ ವಿಂಗ್ ಆಫ್ SKDRTP. ಪಡೀಲಿ ಈ ಗ್ರಾಮೀಣ ಪ್ರದೇಶಗಳ ಮಹಿಳೆಯ ಸಶಕ್ತೀಕರಣಕ್ಕೆ ಭಾಳ ಅವರ ಕಾಂಟ್ರಿಬ್ಯೂಷನ್ ಸೇವೆ ಎಲ್ಲ ಇದೆ. ಎರಡನೇದಾಗಿ ಧರ್ಮದರ್ಶಿ ಶ್ರೀ ಹರಿಕೃಷ್ಣ ಪುನರೂರು, ಇವರು ರಾಗತರಂಗ ಇನ್ಸ್ಟಿಟ್ಯೂಟ್ ಅಂತ ಹೇಳುವಂಥದ್ದು ಮಂಗಳೂರಲ್ಲಿ ಶ್ರೀದೇವಿ ಡ್ಯಾನ್ಸ್ ಸೆಂಟರ್ ಅಂತಿದೆ, ಅದರ ಮೂಲಕ ಕಲೆಯನ್ನು ಪ್ರೋತ್ಸಾಹಿಸ್ತಾ ಇದ್ದಾರೆ. ಕೊನೆಯದಾಗಿ 3ನೇದಾಗಿ ತೆಲಿಕೆದಬೊಳ್ಳಿ ದೇವದಾಸ್ ಕಾಪಿಕಾಡ್, ಇವರ ತುಳು ಡ್ರಾಮಾ, ತುಳು ಸಿನಿಮಾ ಇದರ ಕೊಡುಗೆಯನ್ನು ಗಮನಿಸಿ
ಅವರಿಗೆ ಈ ಸಲ ಮಂಗಳೂರು ವಿಶ್ವವಿದ್ಯಾಲಯದ ಗೌರವ ಡಾಕ್ಟರೇಟ್ ಪದವಿಯನ್ನು ನೀಡ್ತಾ ಇದೆ. ಒಡಿಪುಡು 15,272 ಜೋಕುಲು 12ನೇ ಕ್ಲಾಸ್ ಪರೀಕ್ಷೆಗೆ ಕುಲ್ಲುದೆರು. ಒಡಿಪುದ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಪ್ರಿನ್ಸಿಪಾಲರು ಪರೀಕ್ಷೆ ಬಗೆಟ್ಟು ಸರ್ಕಾರದ 10 ಅಂಶಲೆನು ಸುತ್ತೋಲೆನು ಕಾಲೇಜು ಗೋಡೆಗೆ ಪಾಡ್ಪಾದಿರು. ಒಡಿಪು ಜಿಲ್ಲೆದ 28 ಕೇಂದ್ರಲೆಡು 12ನೇ ಕ್ಲಾಸ್ ಅಕ್ಕೇರಿದ ಪರೀಕ್ಷೆ ನಡೆತೊಂದಿತ್ತದು 14,597 ಪೊಸತ್ 326 ಖಾಸಗಿ ಬೊಕ್ಕ 349 ಜೋಕುಲು ರಡ್ಡನೇ ಸರ್ತಿದ ಸೇರ್ದು ಒಟ್ಟು 15,272 ಜೋಕುಲು ಪರೀಕ್ಷೆಗೆ ಕುಲ್ಲುದೆರು. ಒಡಿಪುದ ಪೊಂಜೋಕ್ಲೆನ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಸರ್ಕಾರದ 10 ಅಂಶಲೆನ ಸುತ್ತಲೇನು ಪ್ರಿನ್ಸಿಪಾಲರು ಕಾಲೇಜಿದ ಗೋಡೆಗೆ ಅಂಟಾದಿರು. ಹಿಜಾಬ್ ಪೊರ್ಮಾಟ ನಡಪಾಂದುಪ್ಪುನ ಪೊಂಜೋಕ್ಲು ನನಲ ಹಾಲ್ ಟಿಕೆಟ್ ಕೊನುತ್ತಿದ್ದೀರ. ಅಕ್ಕೆರಿದ ಕ್ಷಣ ಮುಟ್ಟಲ ಹಾಲ್ ಟಿಕೆಟ್ ಕೊನೆರೆ ಅವಕಾಶ ಕೊರ್ತುಣುಂದು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್ ಪ್ರಿನ್ಸಿಪಾಲರು ರುದ್ರೇಗೌಡ ಮಾಹಿತಿ ಕೊಡ್ತಿರೋ. PU ಸೆಕೆಂಡ್ ಇಯರ್ ಎಕ್ಸಾಮ್ಸ್ ಏಪ್ರಿಲ್ 22 ಇವತ್ತರಿಂದ ಮೇ 18 ತನಕ ನಡೆಯಲಿದೆ. ಉಡುಪಿ ಜಿಲ್ಲೆಯಲ್ಲಿ 28 ಸೆಂಟರ್ಸ್ 15,000ಕ್ಕಿಂತ ಹೆಚ್ಚು ವಿದ್ಯಾರ್ಥಿಗಳು ಈ ಎಕ್ಸಾಮಲ್ಲಿ ಭಾಗವಹಿಸಿದ್ದಾರೆ. ತಮಗೆಲ್ಲರಿಗೂ ಗೊತ್ತಿರುವಂತೆ ಎಕ್ಸಾಮ್ ಸಂಬಂಧಪಟ್ಟವಾಗಿ ಏನೇನು ಸಿದ್ಧತೆ ಆಗಬೇಕು, CCTV ವ್ಯವಸ್ಥೆ ಇರಬಹುದು, ಅದೇ ರೀತಿಯಲ್ಲಿ ಕೆಲವು ಪ್ರೊಹಿಬಿಟರಿ ಆರ್ಡರ್ಸ್ ಇರಬಹುದು. ಎಲ್ಲ ಎಕ್ಸಾಮ್ ಸೆಂಟರ್ಗೆ 200 ಮೀಟರ್ ತನಕ ಅಲೋ ಮಾಡಬೇಕು ಅನ್ನೋ ರೀತಿಯಲ್ಲಿ ಕೂಡ ಮಾಡಿದ್ದೀವಿ. ಅದೇ ರೀತಿ ವೀಕ್ಷಕರನ್ನು ಕೂಡ ನಾವು ಕಾಲೇಜುಗಳಿಗೆ ಮಾಡಿದ್ದೀವಿ. ಎಲ್ಲ ಸುವ್ಯವಸ್ಥಿತವಾಗಿ ನಡೀತಾ ಇದೆ. ತಮಗೆ ಗೊತ್ತಿರುವಂತೆ ಈವನ್ SSLC ಎಕ್ಸಾಮ್ಸಲ್ಲಿ ಕೂಡ ನಾವು ನೋಡಿದ್ವಿ, ಒಳ್ಳೆ ರೀತಿಯಲ್ಲೆಲ್ಲ ವಿದ್ಯಾರ್ಥಿಗಳೆಲ್ಲ ಬರೆದಿದ್ದಾರೆ, ಎಲ್ಲ ಚೆನ್ನಾಗಿ ಆಗಿದೆ. ಅದೇ ರೀತಿಯಲ್ಲಿ PU ಎಕ್ಸಾಮ್ಸ್ ಕೂಡ ಚೆನ್ನಾಗಿ ಆಗಿದೆ. ಇತ್ತೆ ಕುಡೂರು ಇನ್ನಿತ ಮಲ್ಲ ಸುದ್ದಿಲು. ರಾಜ್ಯದೋರ್ಮೆಡು 12ನೇ ಕ್ಲಾಸ್ ಪರೀಕ್ಷೆ ಸುರು ಸಮದಸ್ತು ನಿಯಮ ಪಾಲನೆ ಕಡ್ಡಾಯ. ಒಡಿಪು ಕಾಲೇಜು ಹಿಜಾಬ್ಗೆ ಅವಕಾಶ ಕೊರಂದು ನೀಡಿದಾವ್ರ ಪರೀಕ್ಷಾ ಕೇಂದ್ರ ಬುಡ್ದು ಪೋಯಿನ ಇರುವೇರು ಪೊಂಜೋಕುಲು. ಹಳೆಯಂಗಡಿ ಪಾವಂಜೆ ರಾಜಮಾರ್ಗಡು ಎಕ್ಸ್ಪ್ರೆಸ್ ಬಸ್ಗೆ ಎಡ್ತಿನ ಓಮ್ನಿ ಕಾರ್ ಇರುವೇರು ಜೀವ ಕಳೆ ಒಂದು ಕಾರ್ ಡ್ರೈವರ್ಗೂ ಜೋರದ ಪೆಟ್ಟು. ಕಟೀಲ ಜಾತ್ರೆಡು ಜಳಕದ ಉಚ್ಚೆಯ ಹಾರಾಟ ಅತ್ತೂರು ಕೊಡಿತ್ತೂರು ಮಾಗಣಿದ ಕ್ಲೆಡ್ದು ತೂಟಿದಾರ ಸೇವೆ. ಗುರುಪುರ ಗಂಜಿಮಠದ ಮಣಿಲಡು ಇತಿಹಾಸ ಉಪ್ಪುನ ದರ್ಗಾ ಮಗುಪುನಗ ತೋಜಿದ ಬತ್ತಿನ ಕ್ಷೇತ್ರ ಬಸದಿಯ ಅತ್ತುಂಡ ದೇವಸ್ಥಾನ ಆದಿಪ್ಪುನ ಸಂಶಯ. ಇಡಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲೈತೆ ಬೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.